ಜವಾಣಿ ಮಲ್ತದೆ ಮದಿಮೆ ಮಲ್ತ ಎಂಕುಲ್ಲ ಕಾರಣಿಕೊಡು ಕಡಿಮೆ ನಿಕ್ಲಿ ಏತ್ ಮಲ್ತ- ಏತ್ ಉಲ್ಲೆರ್ ನಮಲ್ ತೂತುಕ. ಗರಡಿ ವೀರರಿರಲಿಸಿರಿ ತುಳುಧಾರಿಣಿಯ ಪಾಲಿಸಿರಿ ಕರಣಿ ಕರುಣೀವಾಗಿರುತ್ತೀಬರಿ ತೋರುತ ಛಲಕಾದಾಡುವುದೇನಿದು ಮೂಲಿಗೆ ಮಗಣೆಜಾದ ಇವರ್ ಪಾಲಿಸಲಿ ಉಳಿದೆಡೆಯಾದ ತಾಡುತ್ತ ಸಂತದ ಮಾಯದೊಳ್ಳೆಲ್ಲ ಸಿರಿ ಕಾಳಗ ನಿಲ್ಲಿಸುತ್ತ ತೆರಳುವುದೆಂದೇನೆ ವೀರರೇ ಲಾಲಿಸಿರಿ. ಜಯ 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 ಜಯ. ಕಾರಣಿಕ ಪುರುಷರೇ, ಓ ವೀರ ಕೋಟಿ ಚೆನ್ನಯ್ಯರೇ, ಅಮ್ಮ. ಧೀರ ಕಾಂತಬಾರೆ ಬುಧಬಾರೆಯರೇ, ಅಪ್ಪೇ. ಸ್ವಜಾತಿ ಬಾಂಧವರಾದಂತಹ ನೀವು ಯುದ್ಧವನ್ನು ಮಾಡಿಕೊಳ್ತಾ ಇದ್ದೀರಲ್ಲ, ಈ ಜಗಳಕ್ಕೆ ಕಾರಣ ಏನು ನನ್ನಲ್ಲಿ ಹೇಳಿ, ಪರಿಹಾರವನ್ನು ನಾನು ಕೊಡ್ತೇನಪ್ಪ. ಅಪ್ಪೇ, ಈ ಮುಲ್ಕಿ ಸೀಮೆದ ಒರ್ಂಬ ಮಾಗಣದವಳ ಇಡು ಗರಡಿಗತ್ತಿರೆ ಜಾಗದ ಅವಕಾಶನು ಕೊರಡು ಬಂದದು ಕೋಟಿ ಜನ ಕೇಂಡರು. ಎಂಕ್ಲಿಗೆ ಒಂಜಿ ಸಂದರ್ಭಡು ಸುಬ್ರಹ್ಮಣ್ಯ ದೇವರು ಹ. ಮೆಚ್ಚಿದ ಈ ಒರ್ಂಬ ಮಾಗ ಒರ್ಂಬ ಮಾಗಣದ ಉಲೈ ನಿಗಲ ಅಧಿಕಾರನು ತೂಗೊಂದು ಬಲೆ ಮೆರೆಸ ಒಂದು ಬಲೆ ಬಂಡ್ಬಂಚಿನ ಅನುಗ್ರಹನು ಆ ಪೊರ್ತುನು ಮಲ್ತದಿತ್ತು. ಮೂಲು ಕರಡಿ ಕಟ್ಟರ ಆ ಪೂಜೆಯನ್ನು ಬಂಡ ಆಕಳ ಗುಡುಪೂಜೆಯನ್ನು ಬಂಡೇರಿ ಅಂಚೆ ಎಂಕಲು ಲೈಲ್ ಅಡೆಯಾಂಡು. ಆಪೂಜಿ ಬಂಡ ಉಡುಪೂಜಿ. ಓ ಕೋಟಿ ಚೆನ್ನಯ್ಯರೇ, ಹೌದು, ಒಂದು ಸಂದರ್ಭದಲ್ಲಿ ನನ್ನ ಮಗನಾದಂತಹ ಸುಬ್ರಹ್ಮಣ್ಯನು ಇಲ್ಲಿಯ ಅಧಿಕಾರವನ್ನು ಈ ಕಾಂತಬಾರೆ ಬುಧಬಾರೆಯರಿಗೆ ಒದಗಿಸಿಕೊಟ್ಟಿದ್ದಾನೆ. ಆದ ಕಾರಣ 9 ಮುಲ್ಕಿ 9 ಮಾಗಣೆಯ ಒಳಗಡೆ ಯಾವುದೇ ನಿಮ್ಮ ವ್ಯವಹಾರವನ್ನು ಇಲ್ಲಿ ವ್ಯವಹರಿಸುವುದಕ್ಕೆ ಸಾಧ್ಯ ಆಗುವುದಿಲ್ಲಪ್ಪ. ಅಮ್ಮ, ಎಂಕ್ಲಿಗೆ ಜಾಗೆ ಮೂಲ ತಿಕ್ಕ ಜಿನ್ಲಾವು ಹೊಲಲ್ಲ ಪರಿಸರಡಂತೆ ಜಾಗೆ ತಿಕ್ಕಲ್ಲ ಯಾವು ಅಂಡ ಪ್ರಸಾದ ಈರ್ನ ವರ್ಷ ವರ್ಷ ತಿಕ್ಕೋಡು. ಅಪ್ಪೆ, ಎಂಕಲ್ನ ಆಟೆಗೆ ಎಂಕಲೊಂಜಿ ತೀರ್ಮಾನಗು ತೊಂದರೆ ಆವಂದ್ಲೆಕ್ಕ ಈ ರಕ್ಲಿಗೆ ಅವಕಾಶ ಮಲ್ತು ಕೊರ್ಲೆಪ್ಪೆ. ಕೋಟಿ ಚೆನ್ನಯ್ಯರೇ, ಹೆಜಮಾಡಿ ಎನ್ನುವಂತಹ ಈ ಕ್ಷೇತ್ರದಲ್ಲಿ ಶಾಂಭವಿ ನದಿಯ ಸಮೀಪದಲ್ಲಿ ನಿಮ್ಮದೇ ಆದಂತಹ ಗರಡಿಯನ್ನು ಕಟ್ಟಿಸಿಕೊಳ್ಳಿ. ಅಲ್ಲಿ ಪೂಜಾ ಪುರಸ್ಕಾರಾದಿಗಳನ್ನು ನೀವು ಸ್ವೀಕರಿಸಿಕೊಳ್ಳಿ. ನನ್ನದೇ ಆದಂತಹ ವರ್ಷಕ್ಕೆ ಒಮ್ಮೆ ಬರುವಂತಹ ಜಾತ್ರೆಯ ದಿನದಂದು ನನ್ನ ಪ್ರಸಾದ ನಿಮಗೆ ಸೇರುವ ಹಾಗೆ ಮಾಡಿಕೊಳ್ತೇನೆ. ಹಾಗಾಗಿ ನೀವು ಯುದ್ಧವನ್ನು ಮಾಡಬೇಡಿ. ಸ್ವಜಾತಿ ಬಾಂಧವರಾದಂತಹ ನೀವು ಒಬ್ಬ ಒಟ್ಟಿಗೆ ಬದುಕಿ ಮಕ್ಕಳೇ, ಒಟ್ಟಿಗೆ ಬದುಕಿ. ಎಂತ ಲಡಾಯಿ ಮಲ್ತನಿಡು ಲಾಭ ಆಯ್ತು ಅಪ್ಪೆಂತು ಈ ಜನ. ಬಪ್ಪನಾರ್ದ ದುರ್ಗಾ ಪರಮೇಶ್ವರಿ ದೇವಿಯ ಪ್ರತ್ಯಕ್ಷಾದೆ ಜಾತಿ ಜಾತಿದೊಲಯಾಪಳಂಚಿನ ಸಂಘರ್ಷಗೂ ತಿಲಾಂಜಲಿ ಕೊರ್ದು ಈ ಜಾಗಡೆ ಏಪಲ ಭಾವೈಕ್ಯತೆ ನೆಲವೂರ್ದು ಉಂತೊಡು ಬಣ್ಬಣ ಆ ಒಂಜಿ ಸಂದೇಶನ ಕೊರಿಯರಿ. ನಮ್ಮ ಜಾತಿದಕ್ಕಲು ಮಾತ್ರ ಸರ್ವ ಧರ್ಮಲ್ಲ ಸಮಾನತಾ ಮನೋಭಾವದ ಸ್ವೀಕಾರ ಮಲ್ಪುಣ ಈ ವಿಚಾರ ನಿಕ್ಕಲ್ನ ಮುಖಾಂತರ ಎಂಕಿಲೆರ್ದು ನನ್ನ ನಿರಂತರವಾದ ನಡಪುಣ ಬಣ್ಪುಣ ಭರವಸೆ. ಕೋಟಿ ಜನರೇ, ಎಂಕಲು ಮಹಾಭಾಗ್ಯವಂತರು. ಕಾಯನು ಬಿಡುದು ಮಾಯಗೂ ಸೇರಿನಂಚಿನ ನಿಗಲೇನು ತೂಪುನಂಚಿನ ಒಂಜಿ ಭಾಗ್ಯ ಎಂಕಲ್ನ ಪಾಲ್ಗ ಬತ್ತನತ್ತ. ಸರಿ. ಇಂದು ಮಾಮಲ್ಲೇ ಬಂಡದ ಎಂಕಲು ತೆರಿಯೊಂದ ನನ್ನ ಮಿತ್ತು ಹೆಜಮಾಡಿ ಆಪುನಂಚಿನ ನಿಗಲ ಗರಡಿದ ನೇಮಗು ಈ ಊರುಡು ಮರ್ಯಾದೆ ರೂಪುಡು ಕಡಪುನಂಚಿನ ಆ ಗೌರವನು ಎಂಕಲು ಕಡಪಡ. ಅಪ್ಪೆ ಬಲ್ಲೆಕ್ಕಣೆ ಪಿಂಗಾರದ ಪಾಲೆ ಗಂಧದ ಉಂಡೆ ಐದು ಬೊಕ್ಕ ಮಲ್ಲಿಗೆದ ಪೂಣು ಅಡೆ ಒಪ್ಪಿಸೋನ ಮೂಲಕ ಬಪ್ಪನಾಡಿಗಳ ಮೂಲಿಕೆ ಸೀಮೆಗಳ ಅಡಿಗಳ ನಿಕ್ಕಿಲೆಗಳ ಕೋಡಿಚೆನ್ನೆಗಳ ಕಾಂತಬಾರ ಬೂದಬಾರಿಗಳ ಸಂಬಂಧ ಶಾಶ್ವತ ಅದು ಉಂಡು ಪಣಪುಣ ಈ ಮೂಲಕ ಜಗತ್ತಿಗಿಂದು ತೆರೆದು ಬರಲಿ. ನಮಸ್ಕಾರ. ಬರ್ಪ. ನಮಸ್ಕಾರ. ಕಾಂತಬಾರೆ ಬೂದಬಾರೆ ಕೋಟಿ ಚೆನ್ನೈ.